ಪ್ರಧಾನಿ ನರೇಂದ್ರ ಮೋದಿಯರು ಕುಡೊರಗೆಂದಿದ್ದು ಪ್ರಧಾನಿ ಆವಡು ಪಂಪಿನ ಉದ್ದೇಶಡು ಕಮಲ ಜ್ಯೋತಿ ಅಭಿಯಾನ ಸಂಕಲ್ಪ ಕಾರ್ಯಕ್ರಮ ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರದ ಮಾತಾ ಬೂತ್ ಮಟ್ಟಡು ಬೊಲ್ಪುದ ಪರ್ಬದೊಟ್ಟಿಗೆ ಅಂಗಾರೆ ನಡಪಾಯಿರು. ನಮ್ಮ ದೇಶ ನರಲಾತು ಅಭಿವೃದ್ಧಿ ಆವಡು ಪ್ರಧಾನಿ ನರೇಂದ್ರ ಮೋದಿಯರು ಕುಡೋರ ಪ್ರಧಾನಿ ಆವಡು ಪಂಪಿನ ಉದ್ದೇಶಂದಿ ಒಂದು ಕಮಲ ಜ್ಯೋತಿ ಅಭಿಯಾನ ಸಂಕಲ್ಪ ಕಾರ್ಯಕ್ರಮನ ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರದ ಸುಮಾರು 75 ಕಡೆಟು ಬೂತ್ ಮಟ್ಟಡು ಅಂಗಾರೆ ಅಟನೆ ಮಲ್ದಿದ್ದರು. ಕಮಲ ಜ್ಯೋತಿ ಸಂಕಲ್ಪ ಅಭಿಯಾನಡು ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರದ ಉಸ್ತುವಾರಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಕಾರ್ಯಕ್ರಮದ ನೇತೃತ್ವ ವಹಿಸುತ್ತಿದ್ದರು. रुत बदली है जैसे रुख बदला हो, जैसे बढ़ती निराशा का कोहरा छटा हो, जैसे भारत की अब नई पहचान है, चारों दिशा होता नव निर्माण है, युवा में वायु सी रफ्तार है, कौशल उत्साह की भरमार है, स्किल इंडिया इसका विस्तार है, समृद्धि सबका अधिकार है, जन धन से जन जन तैयार है, मुद्रा से बढ़ता ಉಲಾಯ್ಡ್ ನಮ್ಮ ವೀರ ಯೋಧರು ಹುತಾತ್ಮರಾಯನೇಕ್ ಅಕ್ಲೆನ ನೆತ್ತೆರು ಮಣ್ಣು ಸೇರು ನಡೆದು ದುಂಬೆ ನಮ್ಮ ವಿಶ್ವಗುರೇ ಪನ್ಪುನಂಚಿನ ಭಾರತದ ಪ್ರಧಾನಮಂತ್ರಿಗಳ ನೇತೃತ್ವಡು ವಿಶೇಷವಾದ ಪಾಕ್ ಉಗ್ರರನ್ನ ಭೂಮಿಗೆ ಕಾರ್ದಿದ್ದು ಅವೇತೋ ಸೈನಿಕರು ಸುಮಾರು 300 ಜನ ನನ್ನಲ ಲೆಕ್ಕಾಚಾರದ ಆತಿಜು ವಿಮರ್ಶೆ 300 ಸೈನಿಕರನ್ನು ನುಚ್ಚುನೂರು ಮಂತಿನ ನಮ್ಮ ಮಾತ ಸೇನಾನಿ ನಕ್ಲೆಗ್ಲ ಎಂಗಳ ಮಾತ ಗ್ರಾಮಸ್ಥರನ ಪರವಾದ ನನಾತ ಸೇನೆಗೆ ಶಕ್ತಿ ಕೊರಡು ಪನೊಂದು ಅಂಚೆನೆ ಪ್ರಧಾನಮಂತ್ರಿ ಮೋದಿಲು ನನವರ ನಮ್ಮ ಭಾರತ ದೇಶದ ಹೆಮ್ಮೆದ ಪ್ರಧಾನಮಂತ್ರಿ ಆ ಒಂದು ಬರಡು ಪನ್ಪುನ ಉದ್ದೇಶಗೆ ಇನ್ನು ದೇಶದಾದ್ಯಂತ ಫೆಬ್ರವರಿ 26ನೇ ತಾರೀಕು ಕಮಲ ಜ್ಯೋತಿ ಕೇವಲ ಸಂಘಟನೆಯಲು ಅತ್ತಂಡ ಯುವ ಸಮುದಾಯ ಮಾತ್ರ ಎಂಗಳ ಮಹಿಳಾ ಸಮುದಾಯಲ ಪ್ರಧಾನಮಂತ್ರಿ ಮೋದಿಲೆನೊಟ್ಟಿಗೆ ಉಲ್ಲ ನನವರ ಇಂಚಿನ ಸರ್ಕಾರ ನಮಕ್ ಬೋಡು ಪನ್ಪುನ ಉದ್ದೇಶಡು ಕಮಲ ಜ್ಯೋತಿ ಅರಳಿಸೋನ ಮೂಲಕ ಎಂಕ್ಲು ಅರೆಗೆ ಸಪೋರ್ಟ್ ಮಲ್ತೊಂದುಲ್ಲ ಅಂಚಿನ ದೇಶದಾದ್ಯಂತ ಇನಿ ಸುಮಾರು ನೈನಾಜಿ ಕಡೆ ಕಾರ್ಯಕ್ರಮ ಮುಗಿದು ಬತ್ತೆ ನಿರೀಕ್ಷೆ ಇಡ್ದಲ್ಲ ಹೆಚ್ಚಾದ ಇಂಕೆ ಪೋನಾಗ ಒಂತಾರಂದಾಂಡ್ ಸ್ಟಾರ್ಟಿಂಗ್ ಜನ ಬರ್ಪೆರೆ ಜರ ನಾಳೆ ಇನಿತ ಒಂಜಿ ಸಂತೋಷನ ಪಟ್ಟೋನೆರಗೋಸ್ಕರ ಇನಿ ಜಾತಿ ಮತ ಭೇದದ ಅಂತೆ ಮಾತಿರ್ಲ ಬತ್ತದ ಕಮಲ ಜ್ಯೋತಿಡು ಎಂಕ್ಲು ಭಾರತದ ಪ್ರಧಾನಮಂತ್ರಿಲು ನನವರ ಆಯ್ಕೆಯಾದ ಬರಡು ಪ್ರಧಾನಮಂತ್ರಿ ಮೋದಿಜಿ ನನ್ನ ದುಂಬದ ಅಂಕಲ ಪ್ರಧಾನಮಂತ್ರಿ ಆವಡು ಪನ್ಪನ ಹೆಮ್ಮೆನೆ ನಮಕ್ಕೆ ತೆರಿಪಾಯರು ಈ ಸಂದರ್ಭಡು ಅರ್ನ ನನವರ ಅರೆಗ ಆ ದೇವರ ಶಕ್ತಿ ಕೊರಡು ಮಾತಾ ಮತದಾರ ಬಾಂಧವ್ಯರೆಗ್ಲ ನನವರ ಮೋದಿಜಿನ ಆಯ್ಕೆ ಮನ್ಪುಡೋಣ ನಮ್ಮ ಕ್ಷೇತ್ರದ ಅಭ್ಯರ್ಥಿಲೇನು ದಾದಾ MP ಒಂಜಿ ಅಭ್ಯರ್ಥಿ ಉಲ್ಲೇರ ಅವ ಸಂಸದರೇನ ಆಯ್ಕೆ ಮನ್ಪುನಂಚಿನ ಶಕ್ತಿ ನಮಕ್ ಮಾಲ್ತೆರೆಗ್ಲ ತಿಕ್ಕಡು ಪನ್ಪುನ ಸದುದ್ದೇಶಡು ಕಮಲ ಜ್ಯೋತಿ ಅರಳಿಸೋನ ಮೂಲಕ ಸೇರ್ದಿನ ಮಾತೆರ್ಲ ಈ ಕಾರ್ಯಕ್ರಮಕ್ಕೆ ಎಂಕಲು ಚಾಲನೆ बोलो भारत माता की जय, बोलो भारत माता की जय, नरेंद्र मोदी की जय. ನವ ಕರ್ನಾಟಕ ನಿರ್ಮಾಣಕ್ಕಾಗಿ ಪರಿವರ್ತನ ಯಾತ್ರೆ, ನವ ಕರ್ನಾಟಕ ನಿರ್ಮಾಣಕ್ಕಾಗಿ ಪರಿವರ್ತನ ಯಾತ್ರೆ, ಕಮಲವು ಅರಳಲಿ ಕೇಸರಿ ಮರಳಲಿ, ಕಮಲವು ಅರಳಲಿ ಕೇಸರಿ ಮರಳಲಿ, ಕರುನಾಡ ಗದ್ದುಗೆಲಿ, ಕರುನಾಡ ಗದ್ದುಗೆಲಿ, ಕಮಲ ರಂಗೇರಲಿ, ಕಮಲ ರಂಗೇರಲಿ, ಒಂದೇ ಮಾತರಂ ಜೈ ಬಿಜೆಪಿ, ಒಂದೇ ಮಾತರಂ ಜೈ ಬಿಜೆಪಿ, ಒಂದೇ ಮಾತರಂ. ಕಳೆದೈದು ವರುಷಗಳ ಕರಾಳ ರಾತ್ರಿ ಕಳೆದು ಕುರುಡ ಜ್ಯೋತಿ ಪಂಡಿ ಕೂಡಲೇ ಅವರು ಪೊಂಜೋಲೆನ ದೀಪಾವಳಿ ಹಬ್ಬದ ಸಂಭ್ರಮ ಇನ್ನು ಕೇಂದ್ರ ಸರ್ಕಾರ ಮಸ್ತ್ ಯೋಜನೆಗಳನ್ನು ಜಾರಿಗೆ ಕಂಡಿದೆ. ಐಟಲ ವಿಶೇಷವಾದ ನಿಕ್ಲು ಗೊತ್ತಪ್ಪು ಕರಿನ ಏತೋ ವರ್ಷದ್ದು ನಮ್ಮ ಅಪ್ಪೆಲ್ಲು ಖಾಲಿ ಬನ್ನಗ ದುಃಖನಗ ಮಾತ್ರ ಕನ ನೀರು ದೆಪ್ಪುನಿ ಮಾತ್ರ ತೂತ ಬಾಕ್ಲಿಡು ಕುಲೊಂದು
ಆ ಒಂಜಿ ಪಜ್ಜಿ ಕನಕದ ಒಟ್ಟುಗು ಅಕ್ಲು ಬೇಲೆ ಮಂದೊಂದು ಉಪ್ಪುನಗ ಐಟಲ ಬರ್ಪನ ಕನ ನೀರನ್ನು ಒಂಜಿ ಒರೆಸಾರಗೋಸ್ಕರ ಪ್ರಧಾನಮಂತ್ರಿಲು ಎಲ್ಲಿಯಪ್ಪನಾಗ ಕನ ಕಟ್ಟದಿತ್ತೇರಿಗೆ ಅರ್ನ ಪೊಪ್ಪ ರೈಲ್ವೆ ಸ್ಟೇಷನ್ ಚಾಮಾರ್ದು ಬನ್ನಾಗ ಆರ್ ಶಾಲೆ ಹಿಡ್ದು ಬನ್ನಾಗ ಅರ್ನ ಅಪ್ಪೆ ಒಂಜಿ ದಿಕ್ಕೆಲ್ದ ಬಾಕಲು ಕುಲ್ಲು ವಾಂಟೆಡ್ ಉರ್ತೊಂದು ಆ ಪಜ್ಜಿ ಕನಕಡು ರೊಟ್ಟಿ ತಟ್ಟಿನಾಗ ಎನ್ನಿದಿತ್ತೇರಿಗೆ ಎನ್ನ ಅಪ್ಪೆಗೆ ಏತ್ ಬಂಗ ಅಂತ ಇಲ್ಲಡ್ ಕಷ್ಟ ಇರ್ತದಲ್ಲ ಐತೊಟ್ಟಿಗೆ ಈ ಬಂಗಾನ್ ಆ ಕಷ್ಟ ದೂರ ಆನೆ ಯಾರ ಕಣ್ಣಿನ ಕನಸು ಇನಿ ಭಾರತದಾದ್ಯಂತ ಹಳ್ಳಿಗಳ ಉಜ್ವಲ ಯೋಜನೆದ ಮೂಲಕ ಏರ್ನ ಇಲ್ಲಡ್ ಗ್ಯಾಸ್ ಇಜ್ಜ ಬಡ ಕುಟುಂಬ BPL ಕುಟುಂಬಗ ಅವಳು ವಿಶೇಷವಾದ ಇನಿ ಗ್ಯಾಸ್ ವಿತರಣೆ ಆದ ಮಾತೇರ್ಲ ಆ ಹೊಗೆ ರಹಿತ ಒಂದು ಅನಿಲದ ಒಟ್ಟುಗು ಇನಿ ವಿಶೇಷವಾದ ಅಡಿಗೆ ಮನ್ಪುನಂಚಿನ ಸೌಭಾಗ್ಯನು 10 ಜನ ಒವೇ ಪಕ್ಷ ಅದುಪ್ಪಡು ಆ ಪ್ರಧಾನಮಂತ್ರಿಲ ಮಂದಿದ ಜರಂಚಿನ ಒಂದು ಯೋಜನೆ ಬತ್ತನ ಐತೊಟ್ಟಿಗೆ ಗೊತ್ತುಪ್ಪು ಇನ್ನು ಪೊಣ್ಣು ಜೋಕ್ಲೆಗೆ ಒವೇ ಒಂಜಿ ಇಲ್ಲಾಡು ಪೊಣ್ಣು ಬಾಲೆ ಪುಟ್ಟುಂದಾಂಡ ದುಂಬದ ಕಾಲಡು ಗರ್ಭಡೆ ಆ ಬಾಲೆನ ಕೆರೊಂದಿತ್ತೇರು ಅತ್ತನ ಏರೆಗಾಂಡಲ ಆ ಬಾಲೆನ ಕೊರೊಂದಿತ್ತೇರು ಅಂಡ ಇತ್ತೆ ಅಂಚತ್ತು ಒವೇ ಒಂಜಿ ಇಲ್ಲಾಡು ಬಂದುಳೆ ಪೊಣ್ಣು ಜೋಕ್ಲು ಪುಟ್ಟುದು 10 ವರ್ಷದ ಉಲಾಯ್ಡು ಸುಕನ್ಯಾ ಸಮೃದ್ಧಿ ಪನ್ಪುನ ಒಂಜಿ ಬಾರಿ ಲಾಯಕದ ಯೋಜನೆ ಉಂಟು ನಿಖಲ್ ಜೋಕ್ಲೆಗೆ ಬೇತೆ ಬೇತೆ ರೀತಿಯ ಗಿಫ್ಟ್ ಡ್ರೆಸ್ ದೆತ್ತು ಕೊರ್ಪನೆ ತೊಟ್ಟಿಗೆ ಒಂಜಿ ಪೊಣ್ಣು ಬಾಲೆ ಪುಟ್ಟುಂಡ ಸುರುಕ್ಕ ಆ ಬಾಲೆದ ಪುದಡು 1,000 ರೂಪಾಯಿ ಪೋಸ್ಟ್ ಆಫೀಸರ್ ಪಾಡ್ಯರ್ನಾಂಡ ಪ್ರತಿ ತಿಂಗಳು 1,000 ರೂಪಾಯಿ ಪಾಡಂದಾಂಡ ಆ ಬಾಲೆಗೆ 18 ವರ್ಷ ಅನ್ನಗ ಆಯ್ತಾ ಡಬಲಿಂಗ್ ಆಪುಂಡು ಆ ಬಾಲೆದ ಮದಿಮೆದ ಖರ್ಚಿ ಆತನ ಎಜುಕೇಶನ್ ಫರ್ದರ್ ತಿಂಗಳು 4 ಕಡೆ ಕಾರ್ಯಕ್ರಮ ಅಂತ ಬಾರಿ ಸಂತೋಷ ಒಂಜಿ 5 ಜನ ದಿಕ್ಕೇರೆಂಗ್ಲೆಗ್ ಸುಕನ್ಯಾ ಸಮೃದ್ಧಿ ಮಂತದ ಮೇಡಮ್ ಎಂಕಲ್ ಜೋಕ್ಲೆಗ್ ಒಂದು ನಮ್ಮ ಪ್ರಧಾನಮಂತ್ರಿ ಯೋಜನೆದ ಮಾಮಲ್ಲ ಒಂಜಿ ನಮಕ್ ಪೊಣ್ಣು ಜೋಕ್ಲೆಗ್ ಉಪಯೋಗ ಐತೊಟ್ಟುಗು ಇತ್ತೆ ಬತ್ತಿನ ಮುದ್ರಾ ಯೋಜನೆ ಅದು ಸರಿಯಾದ ದಾಖಲಾತಿದೊಟ್ಟಿಗೆ ನಿಕ್ಲ ಮುದ್ರಾ ಯೋಜನೆ ಸ್ವಾಉದ್ಯೋಗ ಪೊಣ್ಣು ಜೋಕ್ಲೆಗ್ ಉಪ್ಪಾಡು ಆಣು ಜೋಕ್ಲೆಗ್ ಉಪ್ಪಾಡು ನಿಕ್ಲ ದಾಖಲಾತಿ ಸರಿಯಾದ ಕೋರ್ನ ನಿಕ್ಲೆಗೆ ಖಂಡಿತವಾದಲ್ಲ ಮುದ್ರಾ ಯೋಜನೆದ ಮೂಲಕ ಸ್ವಂತ ಉದ್ಯೋಗ ಮಂತ್ರ ಸಾಲ ತಿಕ್ಕುನು ಐತ ಒಟ್ಟುಗು ಪ್ರಧಾನ ಮಂತ್ರಿ ಆವಾಸ್ ಯೋಜನೆ ಇಲ್ಲು ಕಟ್ಟು ನಿಂದಾಂಡ ನಿಕ್ಲ RTC ಬೇತವಲ ಲೋನ್ ಇಜ್ಜಂದ ಪ್ಲಚ್ ಮಂತಂದಾಂಡ ನಿಕ್ಲೆಗ್ ಆ ಒಂಜಿ ಸಬ್ಸಿಡಿದ ಮೂಲಕ ನಿಕ್ಲೆಗ್ ವಿಶೇಷವಾದ ಲೋನ್ ತೆಗೊಂಡು ಐಡ್ದಲ ಬಾರಿ ಮುಖ್ಯವಾದ ಯೋಜನೆ ಆಯುಷ್ಮಾನ್ ಯೋಜನೆ ಇತ್ತೆ ಪ್ರಚಲಿತವಾದ ಉಪ್ಪನ ಮಾಮಲ್ಲ ಯೋಜನೆ ಕೇಂದ್ರ ಸರ್ಕಾರದ ಆಯುಷ್ಮಾನ್ ಯೋಜನೆ ದಯಮಂತದ ತೆರೆಯುವಲ್ಲೇ ಆಯುಷ್ಮಾನ್ ಯೋಜನೆ ಬಾರಿ ಸಿಂಪಲ್ ಉಂಡು ಕನ್ಫ್ಯೂಷನ್ ಮನ್ಪೊಡ್ಚಿ ನಿಕ್ಲೆಗ್ ಪೋಸ್ಟ್ ಮ್ಯಾನ್ ನಕ್ಲಿ ನಿಕ್ಲೆ ಇಲ್ಲಡ ಆಯುಷ್ಮಾನ್ ಒಂಜಿ ಕಾರ್ಡ್ ಕಂದು ಬರ್ಪಿಜೆ ಒಂಜಿ ಲೆಟರ್ ಬರ್ಪುಂಡು ಅವು ಕಾರ್ಡ್ ಅತ್ತು ಇತ್ತೆ ನಿಕ್ಲೆ ಕುಟ್ಲಾಡು ಒಂಜಿ 3 ಕಡೆ ಕಾರ್ಡ್ ಹಾಪುಂಡು ಮ್ಯಾಂಗ್ಳೂರು ಬಂದು ನಗರದ ವೆಲ್ಲಾಕ್ ಆಸ್ಪತ್ರೆ ಕದ್ರಿದ ಮೆಸ್ಕಾಂ ಹಣ ಒಂತೆ ಸಾವಧಾನ ಆದುಪ್ಪಲೆ ದಯಪನಗ ಫುಲ್ ರಶ್ ಉಂಡು ಟೋಕನ್ ವ್ಯವಸ್ಥೆ ಜಾಸ್ತಿ ಕೊರೊಂದಿದ್ದೇವೆ ನಿಕ್ಲು ಒಂತೆ ದಿನೋಡ್ದು ಬೊಕ್ಕ ಕೆಲವರು ಬರಂದಿನಕ್ಲಿಗೆ ನಾನು ಸೆಕೆಂಡ್ ಟ್ರಿಪ್ ನಾನು ಅಂತ ಪೋಸ್ಟಲ್ ಬರ್ಕೊಂಡು ಈ ಆಯುಷ್ಮಾನ್ ಕಾರ್ಡ್ ಇತ್ತಿನಕ್ಲೆಗೆ ನಿಕ್ಲೆ ಗೊತ್ತುಪ್ಪು ಕರಿನ ವರ್ಷ ಕರ್ನಾಟಕ ಆರೋಗ್ಯ ಮಿತ್ರ ಫಂಡ್ ಕರ್ನಾಟಕ ರಾಜ್ಯ ಸರ್ಕಾರದ 3 ಲಕ್ಷದ ಯೋಜನೆ ಅಂತಿದ್ದೇವೆ ನಿಕ್ಲೆಗೆ ಐತಲ ಬೋರ್ಡು ನೇತಲ ಬೋರ್ಡು ಪಂಡಾಪುಜಿ ಸರ್ಕಾರದ ಒವೇ ಯೋಜನೆ ಒಪ್ಪಡು ಒವ್ವಾಂಡ ಒಂಜಿ ಯೋಜನೆದ ಮಾತ್ರ ನಮಕ್ ಬೆನಿಫಿಟ್ ತಿಕ್ಕುನಿ ಅಂಚಿನ ಸಂದರ್ಭಡು ನಿಖಲ್ ಮನ್ಪೊಡಾಯ್ನಿ ಈ ಆಯುಷ್ಮಾನ್ ಕಾರ್ಡ್ ಬತ್ತನ 5 ಲಕ್ಷದ ಪ್ಯಾಕೇಜ್ ನಮ್ಮ ಇಲ್ಲಡೊಂಜಿ 2 ಜನ ಆತಂಡ 3 ಜನ ಇತ್ತನಂದಾಂಡ ನಮ್ಮ ಆಸ್ಪತ್ರೆ ದಾದ ಮಲ್ಪೊಡು ನಮ್ಮ ವಿಶೇಷವಾದ ಏರಗಾಂಡಲ ಹುಷಾರಿಜ್ಜ ಅನ್ನೋ ಸಂದರ್ಭಡು ನಿಕ್ಲೆಗ್ ಕಾರ್ಡ್ ಬತ್ತಿತ್ತಂಡ ಆ ಕಾರ್ಡ್ ಎಲ್ಲ ನಿಕ್ಲನ ಆಧಾರ್ಲ ನಿಕ್ಲ್ ಪತ್ತೊಂದು ನಿಕ್ಲ ಆಸ್ಪತ್ರೆಗೆ ಅಡ್ಮಿಟ್ ಆಪುನಂಚಿನ ಸಂದರ್ಭ ಅತನ ಆಕ್ಸಿಡೆಂಟ್ ಆಯ್ನ ಸಂದರ್ಭ ನಮಕ್ ಕಾರ್ಡ್ ಮಾತು ಗೊತ್ತಾಪ ಜಿಲ್ಲದಕ್ಲೆಗೆ ತೆರಿ ಬಕ್ಕ ಕೊನೊಪ್ಪುನಿ ಆಂಡ ನನಗೆ ಎಲ್ಲೇ ಗೊಂದಲದಾದ ಪಂಡ ಹುಷಾರಿಜ್ಜಂದ ಒಂತೆ ಹುಷಾರಿಜ್ಜಂದಕ್ಲೆ ನಿಕ್ಲ ಅಡ್ಮಿಟ್ ಆದ ಆಪರೇಷನ್ಗೆ ಪೋಪು ನಿಂದಾಂಡ ದಯಮಂತದ ಸುರುಕು ನಿಕ್ಲು ಸರ್ಕಾರಿ ಆಸ್ಪತ್ರೆಗೆ ಪೋಪುನ ಎಡ್ಡೆ ದಯಪನ್ನಗ ಸರ್ಕಾರಿ ಆಸ್ಪತ್ರೆಗೆ ಪೋಯ್ ಕೂಡ್ಲ ಅವಳು ಡಾಕ್ಟರ್ನಕ್ಲೆ ಅಡ್ಮಿಟ್ ಮಾಡ್ಬಿಜಾರೆ ನಿಕ್ಲೆ ರಿಕ್ವೆಸ್ಟ್ ಬಂದನ ನಿಕ್ಲೆ ಟೆಸ್ಟ್ ಬಂದದ ನಿಕ್ಲೆನ ಕೈತಲ್ಲ ಓ ಆಸ್ಪತ್ರೆ ಉಂಡು ತುಲೆ ಆಸ್ಪತ್ರೆಗೆ ನಿಕ್ಲೆಗೆ ರೆಕಮೆಂಡ್ ಮನ್ಪಿರು ದಯಮಂತದ ನೇತ ಮಾತ ಬೆನಿಫಿಟ್ ಐಡ್ದಲ ವಿಶೇಷವಾದ ಯೋಜನೆ ಇನಿ ಪ್ರಧಾನ ಮಂತ್ರಿ ಕಿಸಾನ್ ಯೋಜನೆ ಏರೆಗೆ ರೈತರಿಗೆ ಎಕರೆಗಟ್ಲೆ ಜಮೀನುಂಡು ಐತ RTC ಮಾತ ಉಂಡ ಅಕ್ಲೆಗೆ ವರ್ಷಕ್ಕೆ 6,000 ರೂಪಾಯಿ ಕಿಸಾನ್ ಯೋಜನೆ ಬರಂದುಂಡು ದಯಮಂತದ ನೇಲ್ಲ ನಿಕ್ಲ ವಿಯ ನಡೆಪೋದು ನಿಕ್ಲ ಆಯ್ತಾ ಇನ್ಫಾರ್ಮೇಶನ್ ಗೊತ್ತಲ್ಲ ಈಗ ಕೆಲವು ಪ್ರೊಸೀಜರ್ ಉಂಟು ಐದು ಪಕ್ಕ ನನೊಂಜಿ ಮಹಿಳೆಯರಿಗೆ ಮಲ್ಲ ಯೋಜನೆ ಮಾತ್ರ ಬಂದನ ಏರಾಂಡಲ ಪ್ರೆಸೆಂಟ್ ಪ್ರೆಗ್ನೆಂಟ್ ನಿಕ್ಲ ನಾನು ಏರಾಣ ಬಂಜಿನಕ್ಲ ಅಕ್ಕನಕ್ಲಿತ್ತೇರಣ ದಯಮಂತದು ಸುರುತ್ತ 3 ತಿಂಗಳು ನಿಕ್ಲು ವಾ ಪ್ರೈವೇಟ್ ಡಾಕ್ಟರ್ ಪೋಲೆ ಅಣ್ಣ ಸುರುತ್ತ 3 ತಿಂಗಳು ನಿಕ್ಲ ಆಶಕನಕ್ಲು ಬರ್ಪೇರು ಬೊಕ್ಕ ANM ನಕ್ಲ ಆರೋಗ್ಯ ಕಾರ್ಯಕರ್ತರು ಬರ್ಪೇರು ಸ್ಥಳೀಯ ಓವಾಂಡಲ ಸರ್ಕಾರಿ ಆಸ್ಪತ್ರೆ ಅವು PSC ಪನ್ಪ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರಕ್ಕೆ ಹೋದ ನಿಕ್ಲ ಟೆಸ್ಟ್ ಮನ್ಪಡು ಅವಳು ತಾಯಿ ಕಾರ್ಡ್ ಒಂದು ಬರ್ಪೇರು ನಿಕ್ಲೆಗ್ ಸುಮಾರು 6,000 ರೂಪಾಯಿ ಮುಟ್ಟ 5,000 ನಿತ್ತೆಲ್ಲ ಒಂಜಿ ಅಕ್ಕಡ ಪೋದು ಪಾತಿರ್ದು ಬತ್ತಿನ
ನಮಕ್ ಆ ಪೆದ್ದದು ಬನ್ನಗ ಪೆದ್ದುನ ಖರ್ಚಿದ ಕಾಸಲ ನನ್ನ ಬಂಗಾರ ಬಲ್ಲಿ ಪನ್ಪುನ ನೆಲೆಟ್ ಪ್ರಧಾನ ಮಂತ್ರಿ ಮೋದಿಜಿಲನ ಮಾತೃವಂದನ ಕಾರ್ಯಕ್ರಮ ಐದು ಒಕ್ಕ ಬೇಲೆಗು ಪೋಪಿನವಲು ನಿಕ್ಲೆಗೆ ರಜೆ ದುಮ್ಮು ಖಾಲಿ ಒಂಜಿ 40 ದಿನದ ರಜೆ ಬಲಿ ಪೋಡಿ ತಂಚೆದಿತ್ತೆ ಮೂಜಿನ ತಿಂಗೊಲ್ದ ನಿರಂತರ ಆಜಿ ತಿಂಗೊಲು ಮುಟ್ಟಲ್ಲ ನಮಕ್ ಆರಾಮ್ಸೆ ಕುಲ್ಲೋಲಿ ಐದು ಒಕ್ಕ ನಿಕ್ಲಿ ಪೋನಾಗ ಬೇಲೆ ಕೊರ್ದಿಜ್ಜಿನ ನಿಕ್ಲೆಗೆ ಆ ಬಾಸ್ನ ಮಿತ್ ಕಂಪ್ಲೇಂಟ್ಲ ಮನ್ಪೋಲಿ ಸರ್ಕಾರ ಇದು ತೆಡ್ಡ ಯೋಜನೆ ಕನೆಯದನ್ನು ದಯ बोलो भारत माता की बोलो भारत माता की नरेंद्र मोदी की नरेंद्र मोदी की ನಮ್ಮ ಸರ್ಕಾರಕ್ಕೆ इंडियन आर्मी की ನವ ಕರ್ನಾಟಕ ನಿರ್ಮಾಣಕ್ಕಾಗಿ ಪರಿವರ್ತನ ಯಾತ್ರೆ ನವ ಕರ್ನಾಟಕ ನಿರ್ಮಾಣಕ್ಕಾಗಿ ಪರಿವರ್ತನ ಯಾತ್ರೆ ಸೋ ಮಚ್ बोलो भारत माता की बोलो भारत माता की बोलो भारत माता की नरेंद्र मोदी जी के ಪರಿವರ್ತನೆಗಾಗಿ ಇವತ್ತು ಕಮಲ ಜ್ಯೋತಿ ಕಾರ್ಯಕ್ರಮವನ್ನು ನಡೆಸಿದ್ದೇವೆ. ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಊರಿನವರಾದ ವಾರಿಜಾಕ್ಷಣವರು ದೀಪ ಹೊತ್ತಿಸುವ ಮೂಲಕ ಇದಕ್ಕೆ ಚಾಲನೆ ಮಾಡಬೇಕಾಗಿ ತಮ್ಮಲ್ಲಿ ವಿನಂತಿ. ಯಾತ್ರೆ ನವ ಕರ್ನಾಟಕ ನಿರ್ಮಾಣಕ್ಕಾಗಿ ಪರಿವರ್ತನ ಯಾತ್ರೆ ಕಮಲವು ಅರಳಲಿ ಕೇಸರಿ ಮರಳಲಿ ಕಮಲವು ಅರಳಲಿ ಕೇಸರಿ ಮರಳಲಿ ಕರುನಾಡ ಗದ್ದುಗೆಲಿ ಕರುನಾಡ ಗದ್ದುಗೆಲಿ ಕಮಲ ರಂಗೇರಲಿ ಕಮಲ ರಂಗೇರಲಿ ಒಂದೇ ಮಾತರಂ ಜೈ ಬಿಜೆಪಿ ಒಂದೇ ಮಾತರಂ ಜೈ ಬಿಜೆಪಿ ಒಂದೇ ಮಾತರಂ ಕಳೆದೈದು ವರುಷಗಳ ಕರಾಳ ರಾತ್ರಿ ಕಳೆದು ಕುರುಡಾದ ಕಂಗಳಲ್ಲೂ ಮತ್ತೆ ಕಾಂತಿ ಮೂಡಲಿ ಜಾತಿ ಭೇದ ಮೀರಿ ಧರ್ಮದತ್ತ ಈ ಚಳುವಳಿ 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 ಒಂದೇ ಮಾತರಂ ಮಂತ್ರ ಘೋಷ ಒಳಗಲಿ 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 ಒಂದೇ ಮಾತರಂ ಜೈ ಬಿಜೆಪಿ ಒಂದೇ ಮಾತರಂ ಜೈ ಬಿಜೆಪಿ ಒಂದೇ ಮಾತರಂ ಕಷ್ಟ ದುಷ್ಟ ನಷ್ಟ ಕಷ್ಟ ಕಾಲ ಇನ್ನು ಕಳೆಯಲಿ ದಿಟ್ಟ ನಿಷ್ಠ ನಾಯಕರು ರಾಜ್ಯಭಾರ ನಡೆಸಲಿ ಗೆಲ್ಲಿಸೋಣ ಬನ್ನಿ ಕಮಲವ ಅರಳಿಸೋಣ ಬನ್ನಿ ಗೆಲ್ಲಿಸೋಣ ಬನ್ನಿ ಕಮಲವ ಅರಳಿಸೋಣ ಬನ್ನಿ ಯಡಿಯೂರಪ್ಪನವರೇ ಮತ್ತೆ ಮುಖ್ಯಮಂತ್ರಿ ಆಗಲಿ ಮುಖ್ಯಮಂತ್ರಿ ಆಗಲಿ ಮುಖ್ಯಮಂತ್ರಿ ಆಗಲಿ ಒಂದೇ ಮಾತರಂ ಜೈ ಬಿಜೆಪಿ ಒಂದೇ ಮಾತರಂ ಜೈ ಬಿಜೆಪಿ ಒಂದೇ ಮಾತರಂ ಸಾಲ ಮನ್ನವ ಮಾಡಿದ ಭೂಚೇತನವ ನೀಡಿದ ನುಡಿದಂತೆ ನಡೆದ ನಮ್ಮ ರೈತ ನಾಯಕ ನೇಗಿಲ ಯೋಗಿಯ ಕಣ್ಣೀರ ಒರೆಸುವ ರೈತ ನಾಯಕನ ನಾವು ಮತ್ತೆ ಗೆಲ್ಲಿಸೋಣ
ಬದುಕುವ ಬುದ್ಧ ಬಸವರ ಬೋಧದ ಹಾದಿಯಲ್ಲಿ ನಾವು ಸಾಗೋಣ. ಎದ್ದೇಳಿ ಕನ್ನಡಿಗರೇ, ಒಗ್ಗೂಡಿ ಎಲ್ಲರೂ, ಎದ್ದೇಳಿ ಕನ್ನಡಿಗರೇ, ಒಗ್ಗೂಡಿ ಎಲ್ಲರೂ ಪರಿವರ್ತನೆಗೆ ನಾಂದಿ ಹಾಡೋಣ. ಕಮಲವು ಅರಳಲಿ, ಕೇಸರಿ ಮರಳಲಿ, ಕಮಲವು ಅರಳಲಿ, ಕೇಸರಿ ಮರಳಲಿ, ಕರುನಾಡ ಗದ್ದು ಬೇಲಿ, ಕರುನಾಡ ಗದ್ದು ಬೇಲಿ, ಕಮಲ ರಂಗೇರಲಿ. ಬಾರಿ ಸಂತೋಷದ ದಿನ ದಯಪಲ್ಲೆ ಮೊನ್ನೊಂದು ಜನ ಫೆಬ್ರವರಿ 14 ಇರತ್ತಾಜಿ ದಿನ ತಾನಿ ನಮಕ್ ದಾದ ಇತ್ತೆಡ ದುಕ್ಕೊಡಿತ್ತೇನ ಅಂಚಿನ ಮಾತ ಪಾಕ್ ಉಗ್ರಗಾಮಿಲಿನಿ ನಮ್ಮ ಏತ್ 4 ಪಟ್ಟಿಡ್ದಲ್ಲ ಹೆಚ್ಚ ಅಕ್ಲ ಕನಸಿಡ್ಲ ಇನ್ನೊಂದು ಒಪ್ಪಂದಿನ ದಿನ ಅವೇ ದಿನ ಕಮಲ ಜ್ಯೋತಿ ಕಾರ್ಯಕ್ರಮ ಬೈದಿನಂಚಿ ನಾವು ಎಂಕಲ ಸೌಭಾಗ್ಯ ಎನ್ನುಲಿ ಬಂದುಲೆ ಇನ್ನು ದಾಯಿ ಕಾರ್ಯಕ್ರಮ ಮಂತೊಂದುಲ್ಲ ಪಂಡ್ ಕಾಲಿ 2 ನಿಮಿಷ ಪಾತಿರ್ವೇನು ಆಯ್ತ ಬಗ್ಗೆ ವಿಶೇಷವಾದ ಗೊತ್ತುಂಡು ನನ್ನ ಒಂದೇ ದಿನಟೆ ಎಲೆಕ್ಷನ್ ಬರಂದುಂಡು ಪ್ರಧಾನಮಂತ್ರಿ ಮೋದಿಜಿಲು ಈ ಒಂಜಿ 4-3 ವರ್ಷದ ಮಂತಿನಂಚಿನ ಸಾಧನೆ ಬಹುಶಃ ಭಾರತದ ಇತಿಹಾಸಡು ಆ ಪ್ರಧಾನಮಂತ್ರಿಲ್ಲ ಇನಿ ಮುಟ್ಟ ಮಂತದುಪ್ಪಂದು ಐಟ್ಲ ವಿಶೇಷವಾದ ಇನ್ನು ಇಡೀ ದೇಶದಾದ್ಯಂತ ಕಮಲ ಜ್ಯೋತಿದ ಮೂಲಕ ಇನಿ ಪ್ರಧಾನಮಂತ್ರಿ ಮೋದಿಜಿಲೆಗೆ ಎಂಕ್ಲೇರ್ನೊಟ್ಟಿಗೆ ಸಪೋರ್ಟ್ ಇಲ್ಲ ನಮ್ಮೆಲ್ಲರ ನಿರ್ಧಾರ ಮತ್ತೆ ಮೋದಿ ಸರ್ಕಾರ ಪನ್ಪಿನ ನೆಲೆಟ್ಟು ಈ ಕಮಲ ಜ್ಯೋತಿ ಕಾರ್ಯಕ್ರಮನ ದೇಶದಾದ್ಯಂತ ಮಂತೊಂದುಲ್ಲ ವಿಶೇಷವಾದ ಇನಿ ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರಡು ಸುಮಾರು 100 ಕಡೆ ಈ ಕಾರ್ಯಕ್ರಮ ಒಂದುಂಡು ಐತೆ ಜವಾಬ್ದಾರಿ ತಿಕ್ಕಿನವಳು ಎನ್ನ ಸೌಭಾಗ್ಯ ಐತೊಟ್ಟಿಗೆ ಯಾನ್ ನಿರೀಕ್ಷೆನೆ ಮಂತದಿಜ್ಜಣ್ಣೆ ದಯಪನ ಕ್ಲಬ್ದ ಸಮಯಾಗ ಯಾನ್ ಅವಲೋಲ ಅಕ್ಕನಕ್ಕಳ ಪನ ಹೊಂದಿತ್ತೆ ಅಣ್ಣ ನಿಕ್ಲ ಈ ರಾತ್ರಿಗ್ಲ ಒಂದು ಮೋದಿಜಿ ನನಲ ನಮ್ಮ ಸರ್ಕಾರನೇ ಬರಡು ಪನ್ಮನ ಉದ್ದೇಶ ಈತ್ ಜನ ಸೇರ್ದಾರತ್ತೆ ಐಕೋಸ್ಕರ ನಿಕ್ಲೆಗೆ ವಿಶೇಷವಾಗಿ ನಂಚಿನ ಅಭಿನಂದನೆಯನ್ನು ಸಲ್ಲಿಸ ಒಂದು ಬಂದುಳೆ ನಮ್ಮ ಮಾತಿರ್ಲ ಎಲ್ಲಂಜಿ ಪಾಡು ನಮ್ಮ ಮತ ಮೋದಿಜಿಗೆ ಗೊತ್ತುಂಡು ಅಣ್ಣ ನಮಕ್ ಈ ಒಂಜಿ ಕಮಲ ಜ್ಯೋತಿ ನೆಂಚಿ ಅರಳಿಸವನ ಐತೊಟ್ಟಿಗೆ ನಮಕೊಂಜಿ ಕರ್ತವ್ಯ ಎಲ್ಲ ಉಂಡು ನಿಕ್ಲ ಇಲ್ಲಾಡು ನಿಕ್ಲ ನಿರಕರ ನಿಕ್ಲ ಫ್ಯಾಮಿಲಿಡ್ ದಯಮಂತದ್ದು ಏರಾಂಡಲ್ಲ ಭಿನ್ನ ಮನಸ್ಸಿತ್ತಿನಕ್ಲೇನು ಸರಿ ಮಂತದ್ದು ನನವರ ಪ್ರಧಾನಮಂತ್ರಿ ಮೋದಿಲು ಬರಡಾಂಡ ಮೂಲು ನಮಕ್ ಬೋಡ ಇನಿ ಸಂಸದರ ಆಯ್ಕೆ ಅಭ್ಯರ್ಥಿ ಏರ್ಲಾದುಪ್ಪು ನಮಕ್ ಭಾರತೀಯ ಜನತಾ ಪಾರ್ಟಿದ ಅಭ್ಯರ್ಥಿ ಏರ್ ಬತ್ತೆರಕಲ್ ನಮ್ಮ ಅಭ್ಯರ್ಥಿನ ಬಗ್ಗೆ ರೆಡ್ಡು ಪಾತೆರಜ್ಜಿ ನಮ್ಮ ಮಾತಿರ್ಲ ಮೂಲ ಸೇರ್ದು ಸಂಸದರನ್ನು ವಿನ್ನಮಂತ ಕೊರ್ನ ಅವಳು ನಮ್ಮ ಪ್ರಧಾನಮಂತ್ರಿ ಮೋದಿಲು ಖಂಡಿತವಾದ್ಲ ಪಿರ ಆಯ್ಕೆ ಬರ್ಪಿರು ಆ ದೇವರ ಆ ಭಾರತ್ ಮಾತಾ ಅವರಿಗೆ ಮಾತಾ ಧೈರ್ಯ ಶೌರ್ಯ ಸಾಕಾರನ ನಮ್ಮೊಟ್ಟಿಗೆ ಕೊರ್ಕ ವಿಶೇಷವಾದ ಇನ್ನು ಸರ್ಜಿಕಲ್ ಸ್ಟ್ರೈಕ್ದ ಲೆಕ್ಕನೆ ನಮ್ಮ ಅಕ್ಲನ ಶತ್ರುಗಳ ಹುಟ್ಟಡಗಿಸುವುದು ಯಾನ ಮಗನಿ ಕಾರ್ಯಕ್ರಮ ಬಂದಿತ್ತೆ ಯೋಧರ್ನ ದಾದ 45 ಜನ ಸೈತೇರ ಅಕ್ಲ ನೆತ್ತೆರ ಮಣ್ಣು ಸೇರ್ನ ಉಲಾಡ್ ಭಾರತ ಮಾತನ ಮುಂಡೋಡಿ ಎಂಚ ಕುಂಕುಮ ರಾರಾಜಿಸುನ ಅಂಚಿನ ಶತ್ರುಲನ ನೆತ್ತಿರು ಆ ಒಂಜಿ ಆ ಎಂಕ್ಲನ ಭೂಮಿಗೆ ಬತ್ತ ಬೂರೋಡು ಎತ್ತು ಮಲ್ಲ ದಿಟ್ಟ ಸೇನಾನಿನಕ್ಲೆ ಮಾತ ಅಭಿನಂದನೆ ಸಲ್ಲಿಸ ಒಂದು ನಮನ ಅಗತ್ಯದ ಪೋಯಿನ ಸೇನಾನಿನಕ್ಲೆಗೆ ಶ್ರದ್ಧಾಂಜಲಿನ ಈ ಪೊರ್ತುಡು ಸಂದ ಒಂದು ವಿಶೇಷವಾದ ಕಮಲ ಜ್ಯೋತಿ ಕಾರ್ಯಕ್ರಮದ ಮೂಲಕ ನಮಕ್ ಮಾತೆರಗಳ ಗೊತ್ತಿತ್ತಿನ ಪ್ರಧಾನಮಂತ್ರಿಲನ ಉಜ್ವಲ ಯೋಜನೆ ಆದುಪ್ಪು ಸುಕನ್ಯಾ ಸಮೃದ್ಧಿ ಆದುಪ್ಪು ಅಂಚೆನೆ ನಮಕ್ ಗೊತ್ತಿತ್ತಿಲ್ಲ ಆಯುಷ್ಮಾನ್ ಭಾರತ್ ನಿಕ್ಲೆ ಮಾತೆರಗಳ ಗೊತ್ತಿತ್ತಿಲ್ಲ ಈ ಬಗ್ಗೆ ನಾನು ಮುರನಿ ಒಂಜಿ ಸಭೆಟ್ ನಿಕ್ಲೆ ಮಾಹಿತಿ ಕೊಡ್ತೆ ಆಯುಷ್ಮಾನ್ ನಾನೊಂಜಿ ಹೊಸ ಯೋಜನೆ ಇಂಚಿಪ್ಪ ಲಾಂಚ್ ಆಯ್ನಂಚಿನ ಪ್ರಧಾನ ಮಂತ್ರಿ ಕಿಸಾನ್ ಯೋಜನೆ ಏರಾಂಡ ರೈತರ ಎಕರೆಗಟ್ಲೆ ನಿಕ್ಲೆ ಜಮೀನಿತ್ತು ನಾಂಡ ದಯಮಂತದ ನಿಕ್ಲೆ ಗ್ರಾಮದ ವಿಯನಕ್ಲೆನ ಹೊರಪೋದು ಸಂಪರ್ಕಿಸಾಲೆ ಭಾರಿ ಎಡ್ಡೆ ಯೋಜನೆ ಒಂಜಿ ಎಲ್ಲೇ ರೈತರ ಹಿಡಿದು ಸಣ್ಣ ರೈತರ ಹಿಡಿದು ಮಲ್ಲ ರೈತರ ಮುಟ್ಟಲ್ಲ ಅಕ್ಲನ ಕೃಷಿಕ ಸಹಕಾರ ಕೊರ್ಪಿನಂಚಿನ ಯೋಜನೆಯನ್ನು ಜಾರಿಕನ ಒಂದುಲ್ಲೇರು ಇಂಚ 10 ಹಲವು ಯೋಜನೆಯಲ್ಲಿ ಪ್ರಧಾನಮಂತ್ರಿ ಮೋದಿಜಿಲೇನ ಮೂಲಕ ಇನಿ ನಮ್ಮ ದೇಶದಾದ್ಯಂತ ಚಲಾವಣೆ ಉಂಡು ಈ ಯೋಜನೆಗೆ ಮಾತ್ರ ನಿಕ್ಲ ಸಹಕಾರ ಪಡು ದುಂಬದ ದಿನಟ್ಲ ನಿತ್ಯ ನಿರಂತರವಾದ ನಮ್ಮ ಭಾರತೀಯ ಜನತಾ ಪಾರ್ಟಿಗೆ ಎಂದು ಲೆಕ್ಕನೆ ಹೋರಾಟ ಮಲ್ಪುಗ ನಿಕ್ಲ ಸಹಕಾರ ಕೊರ್ಲೆ ಪನೊಂದು ನಾನು ಒಂದು 40 ದಿನ ತೊಲ್ಲೈ ಎಲೆಕ್ಷನ್ ಡಿಕ್ಲೇರ್ ಆಪುಂಡು ದಿನ ಒಂದು ಗೊತ್ತಾಗ್ತಿಜಿ ಬಂದುಳೆ ದಯಮಂತದ್ದು ಮಾತಿರ್ಲ ಒಕ್ಕಟ್ಟಾದ ಈ ಒಂಜಿ ಎಲೆಕ್ಷನ್ ಎದುರಿಸಾಗ ಪ್ರಧಾನಮಂತ್ರಿಲನ ಯೋಜನೆಯಲ್ಲಿ ನನಾತ್ ಜನಕ್ಲೆಗೆ ಮುಟ್ಟಾಗ ಪನೊಂದು ನನವರ ಎಂಕ ಬಹುಶಃ ಖಂಡಿತವಲ್ಲ ನೀನು ರಿಪೋರ್ಟ್ ಮನ್ಪೇನೆ ಬಾರಿ ಮಲ್ಲ ಸಂಖ್ಯೆಡು ಜೋಕ್ಲೆಡ್ದು ಮಲ್ಲಕ್ಲು ಮುಟ್ಟ 10 ಜನ ಸೇರ್ದು ವಿಶೇಷ ವ್ಯವಸ್ಥೆ ಇಂಚಿನ ವ್ಯವಸ್ಥೆ ಆತಿ ಜೋಲ್ಲ ಪೊರ್ಲದೆತ್ತು ನಡ ಈದ್ವರೆಗೆ ಹೊರಿಡ್ದವರೆಗೆ ಮಾತೆರೆಗ್ಲ ಯಾನು ಧನ್ಯವಾದನು ಸಮರ್ಪಣೆ ಮನ್ಪೆ ಧನ್ಯವಾದ ಎರೆಗಾಂಡಲ ಅನಿಸಿಕೆ ಈ ಕಾರ್ಯಕ್ರಮದ ಬಗ್ಗೆ ಪನರ್ತೀನಿ ಬಯಸುತ್ತೇನೆ बोलो भारत माता के
की वंदे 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 ನಮ್ಮೆಲ್ಲರ ನಿರ್ಧಾರ ಅವರ ಬೋಧದ ಹಾದಿಯಲ್ಲಿ ನಾವು ಸಾಗೋಣ ಎದ್ದೇಳಿ ಕನ್ನಡಿಗರೇ ಒಗ್ಗೂಡಿ ಎಲ್ಲರೂ ಎದ್ದೇಳಿ ಕನ್ನಡಿಗರೇ ಒಗ್ಗೂಡಿ ಎಲ್ಲರೂ ಪರಿವರ್ತನೆಗೆ ನಾಂದಿ ಹಾಡೋಣ ಕಮಲವು ಅರಳಲಿ ಕೇಸರಿ ಮರಳಲಿ ಕಮಲವು ಅರಳಲಿ ಕೇಸರಿ ಮರಳಲಿ ಕರುನಾಡ ಗದ್ದು ಗೆಲ್ಲಿ ಕರುನಾಡ ಗದ್ದು ಗೆಲ್ಲಿ ಕಮಲ ರಂಗೇರಲಿ ಕಮಲ ರಂಗೇರಲಿ ಒಂದೇ ಮಾತರಂ ಜೈ ಬಿಜೆಪಿ ಒಂದೇ ಮಾತರಂ ಜೈ ಬಿಜೆಪಿ ಒಂದೇ ಮಾತರಂ ಎಂಟೇ ದಿನ 40 ಜನ ಯೋಧರನ್ನು ಕೆತ್ತಿನ ಈ ಭೂಮಿಗೆ ನೆತ್ತೇರ್ಪಾಡಿನ ದಿನ ಆಂಡ ಮೋದಿ ಒಂಜು ವಾರದೊಳಗೆ ಅಕ್ಲೇನು ಪಾಕಿಸ್ತಾನದಾಗಲೇ ನೆಲ ಸಮ ಅಂತೀರಿ ಇಂಕ್ಲಿಗೆ ಅವು ಅಂತ ಖುಷಿ ಉಂಡು ಅಂಚೆನೆ ಕಮಲ ಜ್ಯೋತಿ ಇಲ್ಲ ಇನಿಯೇ ಆಯ್ತಾ ಅಂದು ನಿರ್ಧಾರ ಅದು ಬರ್ತಂಡು ಅಂಚೆ ಎಂಕ್ಲೆ ನನಲ ಮೋದಿ ಸರ್ಕಾರನೇ ಬೋಡೊಂದು ಎಂಕ್ಲು ಆಸೆ ಮಂತೊಂದುಲ್ಲ ಜೈ ಜೈ ಹಿಂದ್ ಇನ್ನೊಂದು ದಿನ ಇಂಕ್ಲೆಗ್ ಮಸ್ತ್ ಸುದ್ದಿ ದಯಪನ್ನಾಗ ಲಾಸ್ಟ್ ಫೆಬ್ರವರಿ 14 ಇಂಕ್ಲೆಗ್ ಸ್ವಲ್ಪ ಇಂಡಿಯಾದ ದುಃಖದ ದಿನ ಮಸ್ತ್ ಜನ ಸೈದಿರ್ತಾರೆ ಐಕ್ ರಿಪ್ಲೇಸ್ಮೆಂಟ್ ಆದ ಇನಿ ಮಸ್ತ್ ಜನ ಪಾಕಿಸ್ತಾನದ ಪೂರ ಇನಿ ಡೆತ್ ಆತಾರೆ ಅಂಚಾದ ಎಂಕ್ಲೆಗ್ ಇನ್ನೊಂಜಿ ಅಕ್ಲ ಡೆತ್ ಆದ ವಿಷಯ ಆದ್ರೆ ಎಂಕ್ಲೆಗ್ ಮಸ್ತ್ ಖುಷಿ ಆಗ್ತದೆ ಎಂಕ್ಲೆಗ್ ನನ್ನೆಲ್ಲ ಮೋದಿ ಸರ್ಕಾರ ಕೂಡ ನಿಮಗೆ ಮೋದಿಗೆ ಮಸ್ತ್ ಅಭಿನಂದನೆಗಳು ಮೋದಿ ಮಸ್ತ್ ಅಭಿನಂದನೆಗಳು ಜೈ ಹಿಂದ್ ಜೈ ಭಾರತಾಂಬೆ बोला भारत माता के बोला भारत माता के खंडन देवन चाप पड़े पाकिस्तान पड़े पड़े भारत माता के